ಕಲ್ಲು ಮುಚ್ಚಿದ್ರು ಕಲ್ಲು ಮುಚ್ಚಿದಿನ ಕಾರಣದ ಅದೇ ಪಂಡಂದಾಂಡ ಆ ಗುಹೆಟ್ ದುರ್ಗಾ ಪರಮೇಶ್ವರಿ ತೂಗೊಂದಿತ್ತೆರ್ಗೆ ಉಯ್ಯಾಲೆಡು ತೂಗೊಂದಿತ್ತೆರ್ಗೆ ಬುಡದಿನ ಲೆಸಂಬತ್ತದ ಆ ಗುಹೆ ತೊಲೈಪೋನಕಲ್ ರಡ್ಡು ಜನಲ ಅವನು ಮಾಯಕಾಯರು ಒಂದು ಮುಲ್ತ ಸ್ಟೋರಿ ದೂರ ಉಂಡಿ ಅಯ್ಯ ಇತ್ತ ಸುರಾಯಿನಿ ಮಾತ್ರ ಪಾದೆ ಮಿತರ್ರೆಗ ಆತ ಬೇಗಲ್ಲ ನನ್ನ ಏತುಂಡಿ ನಾನಿ ನಡ ಒಂದು ಒಂದು ತೂನಗನೆ ಪೋಡಿಗೆ ಅಂತುಂಡು ಅಂದೆ ನಿಗುಲ್ ಪುರ ತೂತಾರ ತೂಲೆಯಿಂದ ತೋಪ ಹೋಪ ಬೂಳ್ರೆ ಹಾಕಿ ತುಲೆ ಪಾದೆ ತುಲೆ ತುಲೆ ನಮ್ಮಲ ಮಾಮಲ ತುಲೆ ఆయన వేతిని లాగా ఉందండి మొబైల్ ತುಲೆ ಅಹಂಕಾರ ತುಲೆ ದೂರ ಹೋಪಿನ ವಯಸ್ಸು ಗುಡ್ಡದ ಮಿತ್ತು ಒಂಜಿ ಬ್ರಹ್ಮಸ್ಥಾನ ಉಂಟು ಬ್ರಹ್ಮಸ್ಥಾನನ ಓಲ್ಡ್ ನಮ್ಮ ಪಡಿದ್ದೇಡು ಉಂಡತ ಅಂಚನ ಎಂಕಲ ಗೊತ್ತಿಜ್ಜಿ ನಾನು ಫಸ್ಟ್ ಟೈಮ್ ಬರೋಂತುಲ್ಲೆ ನಿಕ್ಕೆಂಚ ಗೊತ್ತೊಂದು ಇವರು ಎನ್ನ ಅಮ್ಮನ ಇನ್ನು ಉಲ್ಪನೆ ಪಂಡ ಏರ್ನ ಅಮ್ಮನ ಎನ್ನ ಅಮ್ಮ ಪಂಡ ವಿಶುನ ಅಮ್ಮ ಕನ್ಫ್ಯೂಷನ್ ಆವದೆ ಅಮ್ಮ ಪಂಡ ಮಾಮಿನ ಅಮ್ಮನೆಯ ಊರು ಪಳ್ಳಿ ಕಾರ್ಕಳ ಪಳ್ಳಿ ಸೊ ಕಾರ್ಕಳ ಪಳ್ಳಿಡ್ ಮುಲ್ಪನೆ ಅಜ್ಜಿ ಇಲ್ಲ ಆತ ವಿಶುನ ಪಳ್ಳಿ ಪಂಡ ಒಂಜಿ ಊರು ಪಳ್ಳಿ ಪಂಡ ಮಸೀದಿ ಅಂದ್ ಪಳ್ಳಿ ಪಂಡ ಒಂಜಿ ಊರ್ದ ಪುದರ್ ಸೊ ಮೂಲು ಎಂಕಲ್ನ ಅಜ್ಜಿ ಇಲ್ಲ ಸೊ ಅಜ್ಜಿ ಇಲ್ಲಡ್ ಎಂಕುಲು ಎಲ್ಲಿಪ್ಪನಾಗ ಯಾನ ಅಮ್ಮ ಪುರಿಡೆ ಬರೊಂದಿದ್ದ ಸೊ ಇತ್ತೆ ಮಸ್ತ್ ಟೈಮ್ ಅಂಡ್ ಬರಂದೆ ಸೊ ಇನಿ ಅಲ್ತ ವರ್ಷಾವಧಿ ಪೂಜೆ ಅಂಚ ಕೂಡ ಇನಿ ಬೈದ ಎಂಕುಲು ತುಲೆ ಎಂಚ ಉಂಡು ತುಲೆ ನಲ್ಲ ಗುಡ್ಡೆ ಮಿತರ ರಾಸಿ ಉಂಡಿಂದೆ ಗುಡ್ಡೆ ಅತ್ತ ಪಾದೆ ಸಾರಿ ಇಂದ ವಯಸ್ಸು ಅಮ್ಮ ಮಿತ್ತದ ವ್ಯೂ ಮಿತ್ತಡ್ದಿಂಚಿ ತಿಡ್ತದ ವ್ಯೂ
ಮುಲ್ಪದ ಇತಿಹಾಸ ಒಂಜಿ ಉಂಡು ಒಂಜಿ ಸ್ಟೋರಿ ಉಂಡು ಬಟ್ ಎಂಕ್ ಗೊತ್ತಿಜ್ಜಿ ಅವು ಎನ್ನ ಅಮ್ಮಗ ಗೊತ್ತುಂಟು ಆರೇ ಪನ್ಪೇರು ತೂಲೆ ಕೇನ್ಲೆ. ನಮಸ್ತೆ. ಮುಲ್ಪದ ಇತಿಹಾಸದಾದ ಪಂಡ ಒಂದು ಪಾದದ ನಡುಟು ಒಂಜಿ ಕಿನ್ನೆ ಒಂಜಿ ಭೂಮಿ ಬೈದಿನ ಆ ಭೂಮಿದು ಒಂಜಿ ಬ್ರಹ್ಮಸ್ಥಾನ ಇಪ್ಪುನು. ಆ ಬ್ರಹ್ಮಸ್ಥಾನ ಎಂಕಲ್ನ ಅಜ್ಜರಿಗೆ ಪೂಜೆಗೆ ಬೈದಿನ ಹೆಗ್ಗಡ್ರ ನಕಲು ಎನ್ನ ಅಜ್ಜರಿಗೆ ಪೂಜೆಗೆ ಕೊಡ್ತಿನ. ಸೊ ಈತ್ ವರ್ಷ ಅಂಡಲ ಎನ್ನ ಅಜ್ಜರ್ನ ಪಪ್ಪ ಅಜ್ಜರು ಎನ್ನ ಅಜ್ಜರು ಅಂಚ ಮೂಜಿ ತಲೆಮಾರು ನೆಟ್ಟು ಪಾಸಾದು ಪೋಂಡು. ಸೊ ಅಂಚೆನೆ ಎನ್ನ ಅಣ್ಣನಕಲು ಒಂದು ದೇವಸ್ಥಾನನ ಕಂಟಿನ್ಯೂ ಮಲ್ತೇನೆ. ಎನ್ನ ಮಾಮನ ಜೋಕುಲು ಎನ್ನ ಮಾಮಗ್ಲ 80-90 ಇಯರ್ಸ್ ಆಂಡು ಅಂಚಾದ ಆರು ಬರ್ಪುಜರು ಇತ್ತಾರನ ಜೋಕುಲು ಬರೊಂದುಲ್ಲೇರು. ಸೊ ಎಂಕಲು ಎಲ್ಲಿಪ್ಪನಗ ಓ ಮುಲ್ಪಡ್ದೆ ಆ ವಿಷಯ ಉಂಟಿದಿನ ಅಲ್ಪಡ್ದೆ ನಡತೋಂದು ಬರೊಂದಿತ್ತ ಈ ಬ್ರಹ್ಮಸ್ಥಾನದ ಪಂಡ ಅದಾಗ ಬ್ರಹ್ಮಸ್ಥಾನದಲ್ಲ ಜೀರ್ಣೋದ್ಧಾರ ಆದಿತ್ತು ಪರಾತಿತ್ತು ನಂಚ ಐದು ಬಕ್ಕ ಓ ಮೂಲೊಂಜಿ ಗುಹೆ ಉಂಟು. ಅವು ಇತ್ತನಿ ಕಾಲಿಗೆ ತೋಜಾರೆ ಅಪ್ಪುಜ ಆ ಗುಹೆತ ಸ್ಟೋರಿದಾದ ಪಂಡ ದುಂಬುದ ಕಾಲೋಡು ಒಂಜಿ ರೌಂಡ್ ಶೇಪ್ ಗುಹೆ ಉಂಡು. ನಿಕುಲು ತೂಂಡ ಅವೆಂಕ ಎಕ್ಸ್ಪ್ಲೈನ್ ಮಲ್ವರ ಆಪುಜಿತ್ತೆ ಆತು ಪೊರ್ಲುಂಡು ಗುಹೆ. ಐಕಿತ್ತ ಮಾತೆಲ್ಲ ಕಲ್ಲು ಮುಚ್ಚಿದ್ರೆ ಅವು ಕಲ್ಲು ಮುಚ್ಚಿದಿನ ಕಾರಣದಾದೆ ಪಂಡಂದಾಂಡ ಆ ಗುಹೆಟ್ ದುರ್ಗಾ ಪರಮೇಶ್ವರಿ ತೂಗೊಂದಿತ್ತೆರ್ಗೆ ಉಯ್ಯಾಲೆಡು ತೂಗೊಂದಿತ್ತೆರ್ಗೆ ಆ ತೂಗುನವೆನುವರಿ ಮರ ಕಡ್ಪುನ ಬತ್ತದು ಅವೆನ್ ತೂಯೆಗೆ ತೂದು ಬಂಗಾರದ ಆಭರಣ ಧರಿಸದು ದುರ್ಗಾ ಮಾತೆ ತೂಗೊಂದುಲ್ಲೇರು ಬಂದು ಇಲ್ಲಾಗ್ಬೋದು ಬಂದು ಬುಡುದಿನ ಲೆಸಂಬತ್ತೆರ್ಗೆ ಬುಡುದಿನ ಲೆಸಂಬತ್ತದ ಆ ಗುಹೆ ತೊಲೈಪೋಯ ನಕಲ್ ರಡ್ಡು ಜನಲ ಅವನು ಮಾಯಕಾಯರು ಒಂದು ಮುಲ್ತ ಸ್ಟೋರಿ. ಎಂಚ ವಯಸ್ಸು ಭಂಗ ಉಂಡ ಜಪ್ಪರೆ ಹಾಂ ಪೋನಾಗ ಭಂಗ ಪಿರ ಪೋನಾಗ ಈಸಿ ಆತ ತುಲೆ ಎಂಚ ಉಂಡು ಕಾಡು. ಮೋ ಗಾಡಿ ಉಂತಾರಲ್ಲ ಜಾಗಿ ಜತ ವಯಸ್ಸು ಏರಿಯಾ ನಿನ್ನ ಕ್ವೀನ್ ಅವು ಎನ್ನ ಕ್ವೀನ್ ಮಾರ ನಿನ್ನ ಪಕ್ಕ ನಿನ್ನ ಕ್ವೀನ್ ಅವು ಮೆಲ್ಲ ಮೆಲ್ಲ. ಹಾಯ್ ವೈಶು ಏನ್ చేస్తుండే ಎಂಕಲ್ನ ಬ್ರಹ್ಮಸ್ಥಾನ ಪಾದದ ಮಿತ್ತದ ಬ್ರಹ್ಮಸ್ಥಾನ ಕಾಡದ ನಡೂಟು ಒಂಜಿ ಮಲ್ಲ ಪಾದದ ಮಿತ್ತದ ಬ್ರಹ್ಮಸ್ಥಾನ ಏನ್ చేస్తాను. ಸೊ ಎಂಕುಲ್ ಮದ್ಮೆ ಆಯ್ ಬೊಕ್ಕ ಫಸ್ಟ್ಗೆ ಎಂಕುಲು ಇಡೆಗೆ ಅನ್ಲೆ ತುಂಬ ಇದೆ ಮೇರೇನು ಮೂಲ ಎಂಕಲ್ನ ಅಜ್ಜಿಲ್ ಇತ್ತೇನೆ ಒಂದೇ ಮುಲ್ಪನೆ ಚೂರು ದೂರಡ ಅಜ್ಜಿಲ್ ಕಾರ್ಕಳ ಪಳ್ಳಿ ಬಂದೆ ಪಳ್ಳಿಡ್ ಎಂಕಲ್ನ ಅಜ್ಜಿಲ್. ಸೊ ಎಂಕುಲ್ ದುಂಬು ಬರೊಂದಿತ್ತ ಆಯ್ ಬೊಕ್ಕ ಇತ್ತು ಒಂಜಿ 16 ವರ್ಷ ಎಂಕುಲ್ ಇಂಚಿ ಪೂರ ಬರಂದೆ ಇಲ್ಲಿಜ್ಜಿ ಅವು ಅದಾಗ ಮಣ್ಣದ ಗೋಡೆ ಕಟ್ಟಿತೀನಿ ಅವು ಇತ್ತು ಪೂರ ಬೂಡ್ದು ಪೋತುಂಡು. ಸೊ ಅಂಚೆ ಎಂಕುಲ್ 16 ವರ್ಷ ಇಂಚಿ ಬರಂದೆ ಅಂಚೆ ಈ ಸತಿ ಎಂಕುಲ್ ಆಯ್ತ ವರ್ಷವಧಿ ಇನಿ 14/5/2009 ಇಡಾತೀನಿ ಅವು ಬ್ರಹ್ಮಸ್ಥಾನ. ಸೊ ಇನಿ ವರ್ಷವಧಿ ಅಲ್ತ ಅಂಚ ಪೂಜೆ ಆತ ಪೂರೈತಂಡು ಅಂಚೆ ಎಂಕುಲು ಯಾನಿನಿ ಅಂಚ ಎಂಕಲ್ನ ಮೇಡಮನ ಗುರ್ತಿನಾರೆನ್ಲೆ ತಂದು ಬೈದೈತೆ ಎಂಚ ಅಂಡು ನಿಕ್ ಎಕ್ಸ್ಪೀರಿಯನ್ಸ್ ಪಾದದ ಮಿತ್ತು ನಡ್ತೊಂಪೋದು ಬಾರಿ ಎಡ್ಡೆ ಎತ್ತನೆ ಇಲ್ಲ ಎಂಕಲ್ನ ಇಲ್ಲದಲ್ಪಲ ಒಂಜಿ ಗುಡ್ಡೆ ಉಂಡು ಬೋಳು ಗುಡ್ಡೆ ಪನ್ಪೇರು ಅಲ್ಪಲ ಎಂಕುಲು ಏಪಲ ಸನ್ಸೆಟ್ ಸನ್ರೈಸ್ ತೂಪುಜಿ ಸನ್ಸೆಟ್ ಆನಾಗ ಪೋದು ತೂವೊಂದಿತ್ತೆ. ಸೊ ಅಂಚ ಫೀಲ್ ಆಂಡ್ ಬಟ್ ಮಿತ್ತುಡು ಒಂಜಿ ದೇವಸ್ಥಾನ ಉಂಡು ಅಲ್ಪ ದೇವಸ್ಥಾನ ಇಜ್ಜಿ. ಸೊ ಆಲ್ಮೋಸ್ಟ್ ಸೇಮ್ ಇತ್ತಂಡು. ನೀಕ್ ಪುದರೇನ ಪನ್ಪೇರು ಗೊತ್ತುಂಡ ಈ ಮಲ್ಲ ಬೆಟ್ಟಾಗ ದಾದ ಪನ್ಪೇರು ಪಾನ ಪಳ್ಳಿ ಅವು ಊರ್ದ ಪುದರ್ ಪಾದದ ಕಲ್ಲೆಚ್ಚಿ ನೆಕ್ ಪುದರ್ ಕಲ್ಲೆಚ್ಚಿ ಪನ್ಪೇರು ಕಲ್ಲೆಚ್ಚಿ ಪಾದ ಅಂಚ. ಸೊ
ನನ್ನ ನಮ್ಮ ಪಿದಾಡ್ಗನ ಪಿದಾಡ್ ಬಲ ಪೊಯ್ ಅಮ್ಮ ಅಲ್ಪ ಇಡ್ಲಿ ಸಾರು ಮಲ್ಕೊಂಡು ಹಾ ದಾಯಿಗೆ ಇಡ್ಲಿ ಸಾವಿರ ಮಲ್ಪುನ್ಪ ಹೇಳು ಅದೇ ಹೇಳು ಇಡ್ಲಿ ವ್ಯವಸ್ಥೆ ಉಂಟು ಪಂಡ ಬ್ರಹ್ಮಸ್ಥಾನಾಗ ಪೂರ ಕುಲ್ಲ ಬೈದಿನ ಕಲೆಗೆ ಪೂರ ಪ್ರಸಾದ ಪ್ರಸಾದ ಅವೇನ ಅಮ್ಮ ಕೊರೊಂದಿಲ್ಲೇರ ಓ ಅಮ್ಮ ಬಡ್ಸ ಉಂಟು ಪೊಯ್ ಪೊಯ್ ನಾವು ಪೊಯ್ ಅಮ್ಮ ಬಲಸೊಂದಿಲ್ಲ ಬಯಸೊಂದಿಲ್ಲ ಹ್ಮ್ ಪೊಯ್